ನಮಸ್ತೆ. ನವರಾತ್ರಿದ ಡೇ 8 ಮಿನಿ ವ್ಲಾಗ್ಗೆ ಸ್ವಾಗತ. ಇನಿ ನಮ್ಮ ಕುಡ್ಲದ ದಸರಾ ತೂಯರೆ ಪಿದಾರ್ದ ನವರಾತ್ರಿದ ಸುರುಕು ಪೋವೊಡುಂದಿತ್ತ ಆಂಡ ಎಂಕುಲು ಟ್ರಿಪ್ಪಿಗೆ ಪೋಯರೆತ್ತಿನಿಕ್ ಫಸ್ಟ್ ಪೋತಿಜ ಬಾಲೆಗ್ದಾಲ ಶೀತಾಪುರ ಆಂಡ ದೂರ ಪೋನಾಗ ಬಂಗ ಆಪುಂಡು ಬಂದು ಕುಡ್ಲಗ್ ನಮ್ಮ ಎನ್ಮನೆ ದಿನದ ದಸರಾ ತೂಯರೆ ಪಿದಾರ್ದ ಎಂಕುಲು ಕುಡ್ಲಾಡ ಜ್ಯೋತಿಡ್ ಜತದ ಆಟೋ ಮಲ್ತು ಫಸ್ಟ್ ಮಂಗಳದೇವಿ ಟೆಂಪಲ್ಗೆ ಪೋಯ. ಆಟೋಗು 150 ರೂಪೀಸ್ ಚಾರ್ಜ್ ಮಲ್ತೇರು. ಎಂಕುಲು ಮಧ್ಯಾಹ್ನದ ಬೊಕ್ಕ ಪಿದಾರ್ದಿನಿ ಇಡೆಗ್ ಅಂಚ ಜನ ಮಸ್ತ್ ಇಜ್ಜಾಂಡ್ ಕಮ್ಮಿ ಜನ ಇತ್ತೇರು. ನಮ್ಮ ಆರಾಮಡ್ ದೇವೆರೆಂಟುದು ಬತ್ತ ಅಲ್ತರ್ದು ನಮ್ಮ ಸೀದಾ ಕುದ್ರೋಳಿಗೆ ಬತ್ತೀನಿ. ಫಸ್ಟ್ ಎಂಟ್ರೆನ್ಸ್ ಡೇ ಬಚಂಗಾಯ್ತಿದ್ದಿತ್ತೇರು ತೂದು ಮಸ್ತ್ ಬಾಜಲಾಂಡ್ ಮಸ್ತ್ ಆಸೆ ಆಂಡ್ ಅಂಚ ನಮ್ಮ ಫಸ್ಟ್ ಬಚಂಗಾಯಿ ತಿಂದು ಬೊಕ್ಕ ದೇವಸ್ಥಾನಕ್ಕೆ ಪೋಯ. ಮುಲ್ಪ ಮಾತ್ರ ಜನ ಮಸ್ತ್ ಇತ್ತೇರು. ಶಾರದ ನಲ್ಪಲ ಲೈನ್ ಬರೋಪ್ಪುಂಡು ಅಂಚ ಎಂಕುಲು ಪೋನಾಗ ಲೈನ್ ಇಜ್ಜಾಂಡ್ ಅಂಚ ಫಸ್ಟ್ ನವದುರ್ಗೆನ್ ತೂದು ಶಾರದೆನ್ ಪುರ ತೂದು ಬೊಕ್ಕ ದೇವೆರೆನ್ ತೂಯರೆ ಪೋಯಿಂದು ಫಸ್ಟ್ ನಮ್ಮ ಶಾರದೆನ್ ತೂಯರೆ ಬತ್ತ. ಅಂಚ ಮುಲ್ಪ ನಮ್ಮ ಮಾತ ದೇವರೆಲ್ಲ ತುಯ್ಯ ಆಂಡ ಒಂತೆ ರಶ್ ತುಯ್ಯ ಮಸ್ತ್ ಜನ ಇತ್ತೇರು ಮುಲ್ಪ. ಎನ್ನ ಬಾಬುನು ಫಸ್ಟ್ ತಂಬಾಯ್ತೀನಿ ಆನ ಕುದ್ರೋಳಿಗೆ. ಅಂಚ ಬಾಬುಗೊಂತೆ ಮಾತ ತೋಜಾಗ ಬಂದು ಈಮೆಟ್ ಶಿವನಪುರ ತೋಜಾದು ಬೊಕ ಪುಣ್ಯಕೋಟಿ ವನಕ್ ಲೆತ್ತಂಪೋದು ಅಲ್ಪ ಪುರ ವನಟ್ ಪುಣ್ಯಕೋಟಿನ ಪುರ ಸ್ಟೋರಿದ ಪುರ ಉಂಡು ಅವೆನ್ ಪೂರ ಬಾಬುಗು ತೋಜಾವೊಂದು ಪೋಯ. ಭಾರಿ ಖುಷಿ ಆಂಡಾಯಗ್ ದಾದ ಗೊತ್ತಾಪುಜಿ ಆ ಪ್ರಾಣಿಲೇನ್ ಪುರ ತೂನಕ ಖುಷಿ ಮನ್ಪುವೆ. ಅವೆನ್ ಪುರ ತೋಜಾದು ನಮ್ಮ ಅಲ್ತರ್ದು ಸಂತೆ ತಿರ್ಗೆರೆ ಬತ್ತ. ಸಂತೆಡ್ ಕೆಲವು ಸಾಮಾನು ತೊನ್ಯ ಕೆಲವು ವಿಡಿಯೋ ದೇದಿಸಿ ಒಂದಕ್ಕೆ ಬಿತ್ತದ ತೊನ್ಯ ಬೊಕ 20 ರೂಪಾಯಿದ ತಿಂಡಿ ಪುರ ತಿಕ್ಕೊಂತನು. ಅಲ್ಪ ಬೆಂಡಿ ಚುಕ್ಕಿ ಬೊಕ್ಕ ಒಂಜಿ ತೂಕದ ಕಲ್ಲಲಕ್ಕದೊಂದು ತಿಂಡ್ರೆ ಆಡ್ಕೊಂಡು ಇಲ್ಲಿಯ ಪುನಃ ತಿನ್ನೋದಿತ್ತ ಅವು ತೊಂಡ ಬೊಕ ಅಲ್ಪನೆ ಗೋಬಿ ಮಂಚೂರಿ ಕಮ್ಮೆನ ಮೂಕುಗೆ ಹಾಕೊಂಡಿತ್ತು ತಿನ್ಕ ಅಂದು ಅಂಚ ಅಮ್ಮಲ 2 ಪ್ಲೇಟ್ ಗೋಬಿ ತೊಂದು ತಿಂದ. ಬೊಕ ಒಂಚೂರು ಎದುರು ಬನ್ನಗ ಒಂಚಿ ಲೈಮ್ ಸೋಡಾ ಪರ್ದು ನಮ್ಮ ಸೀದಾ ಮಾರಿಗುಡಿ ಉರುವದ ಮಾರಿಗುಡಿ ಟೆಂಪಲ್ಗೆ